ಬಲೆ ಬಲೆ ಗೈಸ್. ಎಲ್ಲ ಬರ್ತಾರ ಮೆಸೇಜ್ ಪಾಡ್ಲೆ ಬರ್ತಿತ್ತು ನಾವು ತೋಜೊಂದಿಜ್ಜಿ. ಹಾಯ್, ಹಲೋ, ನಮಸ್ಕಾರ. ಹೇರ್ಲಿಜ್ಜರ? ಕನವರಿಕೆ ಹಾಯ್. ಎಂಚೊಲ್ಲರ್? ನಾವು ಹುಷಾರಿಲ್ಲ. ಈರ್ ಎಂಚೊಲ್ಲರ್? ವೇದಾವತಿ ಹಾಯ್. ಕನವರಿಕೆ ಡ್ಯೂಟಿ ಅಂಡ? ಡ್ಯೂಟಿ ಇರಲ್ಲ, ಡ್ಯೂಟಿದಲ್ಲೆಲ್ಲ 5 ಗಂಟೆಗೆ ಅಂಡೆ ಡ್ಯೂಟಿ. Dhanyalata Shetty hi, hello. Disha Salian hi. Usha Hari hi. Arun Poojary hi. ಕನವರಿಕೆ ಯಾನ್ ಹುಷಾರಿಲ್ಲ ಅಂದೆ. ಸಂತೋಷ್ ಪೂಜಾರಿ ನಮಸ್ತೆ ಅಂಕಲ್. ನಮಸ್ತೆ ಪಲ್ನೆ. ಇವತ್ತೊಂದು ಜನ ಪಾತಿರ್ಲೆ ಪಾತಿರ್ಲೆ. ಮೊಬೈಲ್ ಚಾರ್ಜ್ ಇದೆ ಎಂತ ಒಂದು ಜತ. ರಕ್ಷಿತಾ ರಚ್ಚು ಹಾಯ್. എന്നೊಂದೊಂಜಿ ಕಣ್ಣು ತುಲೆಗೆ, ಈ ಕಣ್ಣು ತುಲೆ, ಈ ಕಣ್ಣು ತುಲೆ ಮುಲ್ ಬಾತದ ದಾದ ಅನ್ ಗೊತ್ತುಜ್ಜಿ. ಮಸ್ತ್ ಉಂಡು. ಕಣ್ಣೆಂಚ ಮುಚ್ಚುನ ದೂರ ಬೇನೆ ಆಪುಂಡು. ನರತ ಪ್ರಾಬ್ಲಮ್ ಗೊತ್ತುಜ್ಜಿ. ನಂದಿನಿ ಹಾಯ್. ಮಾಧವಿ ಮೇಘ ಹಾಯ್ ಅಕ್ಕ. ಹಲೋ. ಸಂತೋಷ್ ಪೂಜಾರಿ ಆಂಡಿ ಡ್ಯೂಟಿ. ನೆಟ್ವರ್ಕ್ ಪೋಂಡತ್ತ ಉಲ್ಲರ ಮಾತ. ಕುರಿ ಆತುಜಿ, ಬೇನೆ ಉಂಡು ಮಸ್ತ್. ದಾದ ಮರ್ದ್ಲೆ ಬೇನೆ. ಹನ್ಸ್ ಹಾಯ್. ನಿಶಿತಾ ಗಾಣಿಗ ಹಾಯ್. ನಂದಿನಿ ಎಂಚ? ಹುಷಾರಲ್ಲ. ನಿಕ್ಲೆ ಎಂಚೊಲ್ಲರು? ತುಳಸಿ ಹಾಯ್. ಆಂಡೆ ಮಾತೆರ್ನಲ ಬಯ್ಯದ ಚಾಂಡ ಇಪ್ಪುನ್ ಕಾಲಿದಾನೆ. ನಿಶ್ಮಿತ ಎಸ್ ಹಾಯ್. ಜೀವಿತ ಹಲೋ. ಚಂದ್ರಶೇಖರ್ ಶೆಟ್ಟಿ hi, hello. So ಇನ್ನಿತ thumbnail ಬೊಕ್ಕ ಟೈಟಲ್ ತೂದಿಪ್ಪರ್ ಈ ಲೈವ್ದ. ಸೊ ನಿಕ್ಲ್ ಗೆಸ್ ಮನ್ಪೊಡು. ಐಕ್ ಆನ್ಸರ್ ಮಾತ್ರ ಎಲ್ಲರ ವ್ಲಾಗ್ ಎಲ್ಲ ಎಲ್ಲ ವ್ಲಾಗ್ ನಿಕ್ಲೆ ತಿಕ್ಕೊಂಡು. ಹಾಯ್ ಅಕ್ಕ, ಯಾವೆಲ್ಲ ಡೈಲಿ ಕಸ್ಟಮರ್ ಗೊತ್ತಾಂಡೆ. ಡೈಲಿ ಕಸ್ಟಮರ್ ಎಂತ? ಡೈಲಿ ವ್ಯೂವರ್. ನಾನು ಅಂಗಡಿ ಇಟ್ಟಿದ್ದೇನಾ? M Salian, Mamata Salian, okay. Lakshman Nayak, okay. So guys, 34 ಜನ ಅಂಡ್ ಇನ್ನಿತ ಟೈಟಲ್ ತೂಯರತ ನಿಖಲ್, at the same time ತಮ್ನೆಲ್ಲ ತೂತಾರತ. So ನಿಖಲ್ guess ಮನ್ಪೊಡು mobile ಏರ್ಕೊರ್ನಿ ಪಂದನ್. ಬಿಸಿ ಬಿಸಿ ಸುದ್ದಿ. ಕವಿತಕ್ಕ ಕೊರ್ನಾನ? ಕವಿತಕ್ಕ ಕೊರ್ನತ್ತ ಆರು ಡ್ರೆಸ್ ಕೊಡ್ತೀರ. ಡ್ರೆಸ್ ಆಯ್ತಾ? Photo next time ಪಾಡುವೆ ನಿಕ್ಲೆಗೆ. Hi ಜೀವಿತ. ಪ್ರತಿಭಾ ಹಾಯ್. ಕನವರಿ ಕವಿತಕ್ಕ ಕೊರ್ನತ್. ಮಮತಾ ಸಾಲಿನ ಎಂಕ್ ಮಸ್ತ್ ಇಷ್ಟ sis, thank you. Shri K hi. Mamata ಸಾಲಿನ ಬಪ್ಪನಾಡು ಬಲೆ. ಬಪ್ಪನಾಡು ಮಾರ್ನಿಂಗ್ ಟೈಮ್ ಪೂಜೆ ಪುಡ್ತಾರೆ. ಅದಕ್ಕೆ ಬರ್ಪ ಎಂಕ್ಲ ಮೂಲೆ ಆಫೀಸ್ ಬೈಕಂಪಾಡಿಡು. ನಂದಿನಿ ಆಂಡೆ ಚಾ ಇಜ್ಜಿ ಇರ್ನ ಆಂಡೆ. ಓಕೆ. ಬೊಕ್ಕ ಈರು ಕನವರಿಕೆ ಗೆಸ್ ಮನ್ಪ್ಲೆ. You should guess. ಕೋಡದ live the busy busy topic ಅವು. ಇಂಗೊಂಜಿ ಕಣ್ಣು ಬೇನೆ ಅದು. ನಮಿತಾ ಹಾಯ್. ರಕ್ಷಿತ ಬೇಬು ಅತ್ತು ಅಲ್ಲ, ಹೇಳಲ್ಲ ನಾ, ಹೇಳಲ್ಲ. ನಿಶಾ ಪೂಜಾರಿ ಕೋಡೆ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತಾರತ್ತೆ ಆರ್ ಕೊರ್ನ ಅಂದ್. ಆಹಾ, ಆತತ್ ಅವೇನ ಫ್ರೆಂಡೇ ಒಬ್ಬ ಕಾಲ್ ನನ್ನೆ ಆತತ್. ಆರ್ ಕೊರ್ನ? ಅಪೇಕ್ಷಾ ಕೊರ್ನಿ. ಅಪೇಕ್ಷಾ ಅಂದು ಚಡ್ಡಿ ಕೊರ್ನಿ. ಅಪೇಕ್ಷಾ ತು ಕೊರ್ನಿ. ಯಶ್ವಿನಿ, yes, I am your new subscriber. Thank you so much, Yashwini. Do support. ಏರ್ ಮಾತ ನ್ಯೂ ಎನ್ನ ಲೈವ್ ತೂವೊಂದುಲ್ಲರು ಸಬ್ಸ್ಕ್ರೈಬ್ ಮನ್ಪುಲೆ. Those who are watching first time my channel, please subscribe the channel and like the live also. Mrs. Shri Arpita Kate. ಅರ್ಪಿತಕ್ಕ ಡೌಟ್ ಉಂಡು. ಅರ್ಪಿತಕ್ಕ ಏರು? ಅರ್ಪಿತ ಏರಿಯೇ? ಅಮೃತ ಪ್ರಭು ಆಫೀಸ್ ಡೂಲರಾ? ಹಾಂದು ಆಫೀಸ್ ಡೂಲ ಯಾನ್. ಸಕ್ಕೋಕ ಕೊರ್ನ ನಿಶಾ ಅತ್. ತ್ರಿಷಾ ಹಾಯ್. ನಿಶಾ ಸಕ್ಕೋಕ ಕೊರ್ನತ್. ಯಶ್ ಯಶ್ವಿನಿ ಎಸ್ ಇರ್ನ ಮೆಗ್ಗೆ ಎನ್ನ ಮೆಗ್ಗಿ ಕೊರ್ನತ್. ಏ I ದಾಲ ಕೊರ್ತು ಜೆಂಕ್ ದಾಲ ಪಂಡ at least 1 rupees chocolate ಪಾಪ ಬೆನ್ಪುಜ ಆಯ್ತಾ. ಅರ್ಪಿತ ಕರವತ್ E F B F ಕೊರ್ನಿ. Ashreya wrong. Santosh Poojary anchoring ಓಲ್ ಉಂಡು ನನ್ನ ಪ್ರೋಗ್ರಾಮ್ ಮೆಹಂದಿ ಮಿನಿ. ಅದೇ ಬುಕ್ ಆತಿಜಿ. ಬುಕ್ ಆತಿನಿ ಡಿಸೆಂಬರ್ 12 ನಮ್ಮ ಕೇರಳ ಸೈಡ್ ಬಂಡಿಯೋಡು ಅಂಚಿ. ರಕ್ಷಿತಾ ಹಾಯ್. ಗಾಯತ್ರಿ ಸಿ ಶೆಟ್ಟಿ ಅಕ್ಕ ಏರ್ ಕೊರ್ನಿ ಪ್ಲೀಸ್ ಪನ್ನೆ. You have to wait till Sunday. Sunday ಒಂಜಿ ವ್ಲಾಗ್ ಬುಡ್ಪೆ. ಮಮತಾ ಸಾರಿ ಯಾನ್ ಪೂರ ವಿಡಿಯೋ ತೂಪೇರ್ನ ಬೊಕ್ಕ ಬಪ್ಪನಾಡಿಗೆ ಬನ್ನಗ ಪನ್ಲೆ ಪ್ಲೀಸ್ ಯಾನ್ ತಿಕ್ಕುವೆ. ಓಕೆ ಜೈ. ಪವಿತ್ರ ಗೌಡ ಹಾಯ್ ಅಕ್ಕ ಎಂಚುಲರ್ ಹುಷಾರುಲ್ಲೆ. ಸಾರಿ ಅಪೇಕ್ಷಾ ತ್ಯಾರ್ನ ಪುದರ್ ಆಲತ್ ಕುರ್ನಿ ಆಲ್ ಚಾಕ್ಲೇಟ್ ಕುರ್ನಿ ಆಲ್ಲ ಶೈಲುಲ ಬೊಕ ಡ್ರೆಸ್. ದೀಪು ಆಚಾರ್ಯ ಹಾಯ್ ಜೀವಿತಕ್ಕ ಹಾಯ್. ಓಡಪುಂಡು. Mallika hi. Dhananjaya Shetty hi. Priya Shetty hi. Heetu Heetu ಏ ಆದನ ಮುಸುಂಟ ಇಬಿ. ಇರೆಗ್ ಮನ್ಪೆರ್ದಲ್ಲ ಬೇಲೆ ಇಜ್ಜಿ ಆಫೀಸ್ ಡ್. ಸರಿತಾ ಪ್ರಕಾಶ್ ಗಂಟೆ ಆಜಿ ಆವೊಂದುಂಡು ಎನ್ನ ಬೇಲೆ ಮಾತ ಆತ್ಂಡ್ ಸೋಲ್ತೆ free time. Disha Poojary hi. Rajesh hi. Karkala ಇತ್ತಿನ ಪನ್ಲೆ ಆಂಕರಿಂಗ್ ತೂಯರೆ ಬರ್ಪ. ಯಾ ಶೋರ್. ನಿಕಲೆ ಪ್ರೋಗ್ರಾಮ್ ಇತ್ತಿನ ಎಂಕ್ ಆರ್ಡರ್ ಕೊರ್ಲೆ ಯಾನ್ ಬರ್ಪೆ. ತಿಲಕ್ ನಂದ ಹಾಯ್. ನಿಶಾ ಇನಿ ವ್ಲಾಗ್ ಪಾಡು ಜರ. ವ್ಲಾಗ್ ಅಪ್ಲೋಡ್ ಹುಡುಗೀತೆ ನನ್ನ 200 MB processor ಬಾಕಿ ಉಂಡು. ಇನಿ ಅವೆ ಬಡ್ಡೆ ಪಾಟಿದ ವ್ಲಾಗ್. ಮಿಸ್ ಶ್ರೀ ಈರ್ ದಾದಾ ಸ್ಪ್ಯಾಮ್ ಮಂತೊಂದುಲ್ಲೆರ? ಅರ್ಪಿತ ಡೌಟ್ ಉಂಡು. ಸಾರಿ ಅಪೇಕ್ಷಾ ಅಕ್ಕ ಪುದರ್. ಸೌಜ್ ಸಾರಿ ಸೌಜು ಗೌಡ ವ್ಲಾಗ್ಸ್ ಯಾನ್ ಕೊರ್ನಿ ಎಸ್ ತುಲೆ ಆರ್ ಕೊರ್ನಿ ಎಂಕ್. ಮಿಸ್ ಶ್ರೀ ಕನ್ಫರ್ಮ್ ಅಪೇಕ್ಷಕ್ಕ ಕೊಡ್ತೀನಿ ಫೋನ್. ನೋ ನೀರು ಮಿಸ್ ಶ್ರೀ ಇರ್ನ ಕಂಟ್ಲೆ ಆಲ್ ಕೊಡ್ತೀನಿ ಅತ್ತಿ. ಹಾಯ್ ಜೀವಿತಾ ಎಂಚುಲ್ಲ ಹುಷಾರುಲ್ಲ. ಏ ವಿಜಯ್ ಕವಿತಕ್ಕ ಬತ್ತೀರ್. Hi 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 Vijay ಕವಿತಕ್ಕ ಎಂಕ್ ಮೊಬೈಲ್ ಕೊಡ್ತೀನಿ ಹೀತುಗೆ ದಾದಾ ಪನ್ಪರ್ ಇರ್ನ ಒಪಿನಿಯನ್ ದಾದಾ. ಧನಂಜಯ್ ಶೆಟ್ಟಿ ಕಾಫಿ ಅಂಡ ಯಾನ್ ಕಾಫಿ ಚಾದಾರ ಪುಜಿ. ಸಂತೋಷ್ ಪೂಜಾರಿ ಕವಿತಕ್ಕ ನಮಸ್ತೆ. ಅಲೇ ನಮಸ್ತೆ ಕವಿತಕ್ಕ. ಇರೆಗ್ ಸಂತೋಷ್ ಪೂಜಾರಿ ನಮಸ್ತೆ ಮಂತೊಂದುಲ್ಲೆರ್. ತಾವು ಆ ನಮಸ್ತೆಯನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸುತ್ತಿದ್ದೇನೆ. ವಿನೋದ ಪೂಜಾರಿ ಹಾಯ್ ಜಿವಿ hello. Poojary Deepti hi. Supreetha Harish hi hi. Santosh Poojary ಏತ್ ಚಾರ್ಜ್ ಮನ್ಪುವರ್ ಎಮ್ ಸಿಗ್ ಕಾರ್ಕಳ ಸೈಡ್? ಕಾರ್ಕಳ ಸೈಡ್ ಆಂಡ ಒಂಜಿ ಕನೆಕ್ಷನ್ ಪೋಪುಂಡು ಮಾರೆ ಕರ್ಮ. ಅವೇ ಐಟಮ್ಸ್ ಮಾತ ಯಾನೇ ಕನಪ ಗೇಮ್ಸ್ಗ್ ಮಾತ. ಸೊ ಟೋಟಲ್ ಆದ್ 5500 ಬೊಕ್ಕ ತೂಕ ಅಂಚಿ ಇಂಚಿ ಮನ್ಪ ಕಮ್ಮಿ ಮನ್ಪೊಲಿ. ಅವು ದಂಚಿನ ಪಂಡ ಪಾರ್ಟಿ ಮಿತ್ತ್ ಡಿಪೆಂಡ್ ಆಪುಂಡು. ಅಕುಲು ಮಲ್ಲ ಪಾರ್ಟಿ ಆಂಡ ಜಾಸ್ತಿ ದೆತ್ತೊನಿ ಯಾನ್. ಕೆಲವೆರ್ ಮಸ್ತ್ ಪಾಪದಕ್ಲ್ ಆದಿಪ್ಪುವೆರ್ ಅಕ್ಲೆಗ್ ಒಂಜಿ ಆಸೆ ಇಪ್ಪುಂಡು ಎಂಕ್ಲೆನ ಒಂಜಿ ಹೋಸ್ಟಿಂಗ್ ದೀವೊಡು ಮೆಹಂದಿ ಟೈಮ್ ಡ್ ಪಂದ್. ಅಂಚಿನಕ್ಲೆಗ್ ಯಾನ್ ಕಮ್ಮಿಡೆ ಮಂತ್ ಕೊರ್ಪೆ. ಅಶ್ವಿನಿ hi hello. Vijay Kavita no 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 ಅತ್ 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 ಅದಂತ ಮುಸುಂಡ ಮೊಬೈಲ್ ಕೊರ್ಪುನ ಈತುನ. ವಿನೋದ ಪೂಜಾರಿ ಎಂಚೊಲ ಹುಷಾರುಲ್ಲ. ಈರ್ ಎಂಚೊಲರ್? Veekshita hi sis. ಏ ಕವಿತಕ್ಕ ಇರುಲ್ಲರ? ಕವಿತಕ್ಕ ತೂಲೆ, ಇರ್ನ ಮಾಣಿದ ಇಫೆಕ್ಟ್ ನನ್ನಲ ಪೋತಿಜಿ. ಒಂಜಿ ವಾರ ಎರಡು ಮಾರೆ ಎಂಚಿನದು ಬೇರೆ ಡಾವೊಂದಿಜ್ಜಿ ಎಂಕ್. ವೀಕ್ಷಿತ ಹಾಯ್ ಸಿಸ್, ಹುಷಾರಿಲ್ಲ. Lucky vibe Kannada blogs, hi ಅಕ್ಕ, ಎಂಚೊಲ್ಲರಿನ? ವಿಡಿಯೋ ಪೂರ ತೂವೊಂದುಲ್ಲೆ, ಶೋಕ್ ಬರೊಂದುಂಡು. ಮಸ್ತ್ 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 thank you. ಕನವರಿಕೆ, ಕವಿತಕ್ಕ ಈರ್ ಏತ್ ಪೊರ್ತುಗು ಲೈವ್ ಬರ್ಪರ್? ಯಾನ್ ಮಸ್ತ್ ದಿನ ಆಂಡ್ ಬರಂದೆ. ಕವಿತಕ್ಕ ಅಲ್ಲಿ ಏತ್ ಪೊರ್ತುಗು ಲೈವ್ ಬರ್ಪರಿಗೆ? ಸಚಿನ್, good evening, good evening. Arunlima, hi hi. Prema, hi. ಕವಿತಕ್ಕ ಎಬೋ ಕಣ್ಣು ಪೋಂಡ ಅಂಚನೆ ಆಪುಂಡ. ನಿಂತುಲೆ ನಿಂತುಲೆ, ಏರೋ ಗುದ್ದುದಿಲ್ಲ ಕಾತುನ್ ಕಣ್ಣಿಗೆ. ಯಾವ ನರಂಬುಲು ಹಾಕುದಿನ ಕುರಿ ದಾದಂದಿ ಗೊತ್ತುಜಿ ಎಂಕ್. ಫಸ್ಟ್ ಏನಿದ್ರೆ ಜನ ಬೈದಿನ ಐದು ರೇಟ್ ಒಂಜಿ ಒಂಜಿ ಆಂಕರಿಂಗ್ ಏತ್ ಚಾರ್ಜ್ ಮನ್ಪುರು ಪ್ರಾರ್ಥನೆ ಪಂಡ depends upon location ಗೊತ್ತಾಂಡ್. ಇದು ನಮ್ಮ ಕುಡ್ಲಡೆ ಮಾತಾಡಿದ್ರೆ 4,500. ಪುತ್ತೂರ್ದಂಚಿ ಮಾತಾಡ ಜಾಸ್ತಿ ಆಪುಂಡು, ಪಂಡ ಪೆಟ್ರೋಲ್ ಖರ್ಚು ಜಾಸ್ತಿ ಆಪುಂಡು. ಬೊಕ ಐಟಮ್ಸ್ ಮತ್ತೆ ಯಾನೆ ಕನಪೆ ಏನ ಟ್ರಾವೆಲ್ ಚಾರ್ಜ್ ಮಾತ ಸೇರ್ದು 6 ಐತುಲ ಇಪ್ಪುಂಡು. ಧನಂಜಯ್ ಶೆಟ್ಟಿ, ಯಾನಿರ ವಿಡಿಯೋ ಪೂರ ತೂಪೆ, thank you. Chetan Shettigar, first time ಒಂಜಿ ತುಳುಟ ಲೈವ್ ತುಪ್ಪುನು. ಓ ಮೈ god, I can't believe. Shravya Shetty, mobile ಏರು ಯಾರು ಕೊಟ್ಟದ್ದು? ಮೊಬೈಲ್ ಯಾರು ಕೊಟ್ಟದ್ದು ಅಂತ ನೀವೊಮ್ಮೆ ಗೆಸ್ ಮಾಡಿ. ಗೆಸ್ ಮಾಡ್ಲಿಕ್ಕೆ ಆಗ್ಲಿಲ್ಲ ಅಂತಂದ್ರೆ ಆದಿತ್ಯವಾರದ ವ್ಲಾಗಿಗೆ ಕಾಯ್ತಾ ಕೂತ್ಕೊಳ್ಳಿ. ಅಂದರೆ ಕಾಯಿರಿ, ಪರವಾಗಿಲ್ಲ, ಕೂತ್ಕೊಳ್ಳೇಬೇಕಂತಿಲ್ಲ. ನಿಮ್ಗೆ ಇಂಟ್ರೆಸ್ಟ್ ಇದೆ ಮಾತ್ರ ನೋಡ್ಬೋದು. ಅವತ್ತು ಹಾಕ್ತೇನೆ. ಕನವರಿಕೆ, ಕಣ್ಣು ಕ ಕಣ್ಣ ಕಲ್ವೆ ಅತ್ತಿಪ್ಪು ಎಣ್ಣಿ. ಉಪೇಂದ್ರ, ಉಪೇಂದ್ರ. ಚಂದ್ರಿಕಾ ಶ್ರೀಯಾನ್, hi cutie, thank you. Hello Tulunadu ಪೊಣ್ಣು ಮಜನ್ ರಿಜ್ಮಾ, ಹಾಯ್. ಕವಿತಕ್ಕ ಎಂಚ ಪೋಯಾರ? ಕವಿತಕ್ಕ, ಕವಿತಕ್ಕ, ಗಂಟೆ ತಾಂಡ್ ಐನಾರೆ ಆಂಡ್. ರಕ್ಷಾ ಬಿಲ್ಲವ, ಹಾಯ್ ಅಕ್ಕ, ಹಲೋ. ವಿಜಯ್, ಆ ವಿಜಯ್, ಕವಿತಾ ಕಲಿಕ್ ಏನೊಂದುಲ್ಲೆರ್? ಈ ಲೈವ್ ಬರ್ಪುನಿ ಏತ್ ಗಂಟೆಗೆ? ಅಕ್ಲೆಗ್ ಒಂಜಿ ಪನ್ಲೆ ಪಾಪ, ಇರ್ನ ಫ್ಯಾನ್ ನಕುಲು ಕಾತೊಂದುಲ್ಲೆರ್, ಸಪೋರ್ಟರ್ಸ್ ಮೇನ್ ಆದ್. ಹರ್ಷಿತಾ ಗಟ್ಟಿ, ಚಾಂಡಿ ಯಾನ್ ಚಾ ಬರ್ಪುಜಿ ಇರ್ನಾಂಡಿ. ಚೇತನ್ ಶೆಟ್ಟಿಗಾರ್, ಇರ್ನ ಊರು? ಎನ್ನ ಊರು ತೊಕ್ಕೊಟ್ಟು ಕುತ್ತಾರು, ಅಜ್ಜನ ಆದಿಸ್ಥಳ ಉಂಡತೆ ಅಲ್ಲು. ಮಜಿನ್ ರಿಜ್ಮಾ, ಯಾನಿರ್ನ ವ್ಲಾಗ್ ಡೈಲಿ ತೂಪೆ ಅಂದೆ, thank you, thank you so much. So ಕುಡೋರ ಪನೊಂದುಲ್ಲೆ, ಏರ್ ಮಾತ ಪೊಸತೆನ ಲೈವ್ ತೂವೊಂದುಲ್ಲೆರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಓ ಮಜಿನ್ ರಿಜ್ಮಾ, ಇರ್ ಕತಾರ್ಡ್ ಉಪ್ಪುನೆ. ಓಕೆ ಓಕೆ, ಬನ್ನಗ ಚಾಕ್ಲೇಟ್ ಪತೊಂದು ಬಲ್ಲೆ ಅವೆ. ಸುಷ್ಮಿತಾ ಸರ್ಜಾ, ಹಾಯ್ ಎಂಚ ಉಲ್ಲರ್? Love from Kuwait. Hi, ಯಾನ್ ಹುಷಾರುಲ್ಲೆ, ಈರ್ ಎಂಚ ಉಲ್ಲರ್? ಸೊ ಗೈಸ್, ಕುಡೋರ ಪನೊಂದುಲ್ಲೆ, ಏರ್ ಮಾತ ಪೊಸತ್ ಲೈವ್ ತೂವೊಂದುಲ್ಲೆರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ ಚಾನಲ್. ಅಂಚನೆ ಇತ್ತೆ ಏರ್ ಮಾತ ಲೈವ್ ತೂವೊಂದುಲ್ಲತುಲೆ ತೂವೊಂದುಲ್ಲರ್ತುಲೆ, ನಿಕುಲು ಈ ಸ್ಕ್ರೀನ್ ತೋಜೊಂದುಂಡತೆ, ಅವು ಡಬಲ್ ಟ್ಯಾಪ್ ಮನ್ಪುಲೆ. ರಡ್ಡು ಬೊಟ್ಟುಲೆ ಅವರ ಮಾತೆರ ರಡ್ಡು ಸಾರಿ ಬೊಟ್ಟುಲೆ. ಕವಿತಾ, ನನ ಏಪ ಬರ್ಪರ್ ಮಾಣಿಗ್? ಈ ರೇಪಲೆ ಪೋರಪಗ ಅಂಚೆ ನಿಂಕ್ ಪುರ್ಸೊತ್ತು ಇಪ್ಪೊಡು. ಇಜಿಂಡ ಆಪುಜಿ. ಮೂಲು ರಜೆ ಬೋಡತ್ತೆ. ಈ ತಿಂಗೊಲ್ದ ರಜೆ ಮಾತ ಖಾಲಿ. ನನ ತಿಂಗೊಲ್ ಎಂಡ್ ಮುಟ್ಟ ಬೆನೊಡು. ಏರೆಗ್ ಅವು ಕಿರಿಕಿರಿ? ಐತಾರಲ ಬೆನೊಡು, ಶನಿವಾರಲ ಬೆನೊಡು, ಕಾಂಡೆ ಬಯ್ಯ ಬೆನೊಂದೇ ಇಪ್ಪೊಡು. ನನ್ನ ನನ್ನ ಬರ್ಪಿ ತಿಂಗೊಲ್ ಮಾರ್ನೆಮಿಗ್ ಮಾರ್ನೆಮಿಗ್ ರಜೆ ಬೋಡು ನನ್ನ ಇರ್ನ ಬಾಲ್ದ ಬಡ್ಡೆಗೆ. ಸುಜಿ, ಯಾನ್ ಇರೆನವರ ಬಸ್ಟ್ ತೂತೆ, ಬಟ್ ಪಾತೆರೆ ರಾತ್ರಿ ದೂರ ಇತ್ತರು ಅಂದೆ. ಕನವರಿಕೆ, ಬೊಟ್ಟೆ ಆ ಬೊಟ್ಟ್ಯಾರಾ? Thank you. Pratap ಪಟ್ಟು, hi sis, hello. ಇಲ್ಲಡೆ ಪೋಪು ಜರ ಶ್ರಾವ್ಯ ಪೋಪೆ ಗಂಟೆ ಆಜಿ ಆಜಿ ಅವಡು ಆಜಿ ಗಂಟೆ ಡ್ಯೂಟಿ ಮುಗಿಯೋನು. ರಾಜೇಶ್ ಸುವರ್ಣ, ಹಾಯ್. ಸುಷ್ಮಾ ಸುರಜ್, ಹಾಯ್. ಎಂಚ ಉಲ್ಲರ್ ಅವಾಂಡತ? ಏನ ವರ್ಕ್ ಮನ್ಪುನ ಇರು? ಯಾನ್ ನಮ್ಮ ಟಿವಿ ಚಾನಲ್ ಗೊತ್ತುಂದ ನಿಕ್ಲೆಗ್? ನಮ್ಮ ಟಿವಿ ಚಾನಲ್ ಐಟ್ ನ್ಯೂಸ್ ಅಸಿಸ್ಟೆಂಟ್ ಆದ್ ವರ್ಕ್ ಮಂತೊಂದುಲ್ಲೆ. ಚಿತ್ರತಿ ಭಾಸ್ಕರ್, ಹಾಯ್ ಜೀವಿತಾ, ಹಲೋ. ದಿಶ್ಮಿತಾ ಪೂಜಾರಿ, hello. Yashoda P, hi hi, hello. ಇನಿ ಜ್ಯೋತಿದಲ್ಪರ್ದು ಪೂ ಕೊಂಡ್ರೆ ಇಜ್ಜ? ಇನಿ ಇಜ್ಜಿ. ನನ್ನ ಸಂಬಳ ಆಯ್ ಬೊಕ್ಕ, ಆಯ್ ಬೊಕ್ಕನೆ ಸಂಬಳ ಆಯ್ ಬೊಕ್ಕನೆ. ರಕ್ಷಿತಾ ಶೆಟ್ಟಿ, ಹಾಯ್. ತನ್ವಿ ಶೆಟ್ಟಿ, ಹಾಯ್. ಶ್ರದ್ಧಾ ಪೂಜಾರಿ, ಹಾಯ್. ಲಾವಣ್ಯ ರಹಿದಾಸ್, ಹಾಯ್. ಸುಜಿ, ಯಾನ್ ಬೊಕ್ಕೆ. ವಿನಯ್ ಕುಮಾರ್ ನುಜೋಡಿ, hi, hello. So guys, one more information ದಾದ ಪಂಡ ನಿಕ್ಲೆಗ್ ಆಲ್ಮೋಸ್ಟ್ ಕೆಲವೆರ್ ಗೊತ್ತಿಪ್ಪು ಯಾನ್ ಹೋಸ್ಟಿಂಗ್ ಮನ್ಪುವೆ. ನಿಕ್ಲೆನ ಇಲ್ಲಡ್ದಲ ಫಂಕ್ಷನ್ಸ್ ಇತ್ತ್ಂಡ ನಿಕ್ಲೆನ ಗುರ್ತಾಡ್ ನಿಕ್ಲೆನ ಫ್ಯಾಮಿಲಿಡ್ ಇಲ್ಲ ಕೈತಲ್ಡ್ ನೆರೆ ಕರೆಡ್ ಮಾತ ಫಂಕ್ಷನ್ಸ್ ಇತ್ತ್ಂಡ ಬರ್ತ್ಡೇ, ಮೆಹಂದಿ, ಮದಿಮೆ, ರಿಸೆಪ್ಷನ್ ಇಂಚ ಮಾತ ಇತ್ತ್ಂಡ ಹೋಸ್ಟಿಂಗ್ ಮಿನಿ ಬೋರ್ಡ್ ಇತ್ತ್ಂಡ ಎಂಕ್ ಕಾಂಟ್ಯಾಕ್ಟ್ ಮನ್ಪುಲೆ. ಎನ್ನ ಚಾನಲ್ದ ಇನ್ಫಾರ್ಮೇಶನ್ ಅಲ್ಪ ನಂಬರ್ ಉಂಡು. ಅತ್ತ್ಂಡ ಇನ್ಸ್ಟಾಗ್ರಾಮ್ ಡ್ ಪೋದು ಜೀವಿತಾ ಬಿರ್ವಾಸ್ ತುಳು ಟಾಕ್ಸ್ ಪಂದ್ ಪಾಡ್ಯರ್ಂಡ ಅತ್ತ್ಂಡ ಜೀವಿತಾ ಕುತ್ತಾರ್ ಪಂದ್ ಪಾಡ್ಯರ್ಂಡ ಎನ್ನ ಐಡಿ ತಿಕ್ಕುಂಡು. ಅಲ್ ನಿಕ್ಲೆಗ್ ಎನ್ನ ನಂಬರ್ಲ ತಿಕ್ಕುಂಡು. ಅವು ನಂಬರ್ ಕಾಲಿ ಹೋಸ್ಟಿಂಗ್ ಗೋಸ್ಕರ ಮಾತ್ರ ಇಪ್ಪುಂಡು. ನನ ಹಾಯ್ ಹೆಲೋ ಉಂಡರ ತಿಂಡರ ಪಂದ್ ಕೇಂಡ ಮೆಸೇಜ್ ಅನ್ಪೊಡ್ಚಿ ಅವು ಐಕ್ ಯೂಸ್ ಇಜ್ಜಿ. ಅಂಚಾದ್ ಅಲ್ಲ್ ಪೋದು ನಿಕ್ಲ್ ದಾಲ ಇನ್ಫಾರ್ಮೇಶನ್ ಬೋಡಿತ್ತ್ಂಡ ಏತ್ ಚಾರ್ಜ್ ದಾದ ಮಾತ ಗೇಮ್ಸ್ ಇಪ್ಪುಂಡು ಬುಕ್ ಮನ್ಪೊಡು ಪಂದ್ ಅಲ್ಲ್ ಬುಕ್ ಮನ್ಪೊಲಿ. ಅನುಶ್ರೀ ಆವೊಡು ಗೊತ್ತಾಂಡೆ. ಜೈ thank you so much. Shobha D Shobha hi Jeevitha hello Pratap ಈರ್ ಬಲೆ ಸಿಸ್ ಯಾನ್ ದೆತ್ತ್ದ್ ಕೊರ್ಪೆ ಪೂ ದಾದಿ ನಾವು ನಮ್ಮ ದೇವರಿಗೆ ಪೂ ಪಾಡುವತೆ ಅವು ನಮ ಬೆಂದಿನ ಕಾಸುಡು ನಮ ಪಾಡ್ಯ ಪಂದಾಂಡ ಅವು ದೇವರಿಗೆ ಸಂದುಂಡು ಗೊತ್ತಾ. ಇತ್ತೆ ಇರ್ನ ಈರ್ ಕಾಸು ಕೊರ್ದಿನ ಯಾನ್ ಪೂ ಪಾಡ್ಯ ಪಂದಾಂಡ ಅವು ಇರ್ನ ಲೆಕ್ಕದ ಪೂ ಇರ್ನ ಲೆಕ್ಕದ ಪಾಡ್ನಿ ಗೊತ್ತಾಂಡೆ. ಅವು ಯಾನ್ ಪಾಡ್ಯ ಪಂಡ ಅವು ಸಾಲದ ಲೆಕ್ಕಡ್ ಆಪುಂಡು ಗೊತ್ತಾಂಡೆ. ವಿನೋದ ಕೋಟ್ಯಾನ್ ಹಾಯ್ ಸಿಸ್ಟರ್ ಇರ್ನ ಪೂರ ಲಾಗ್ ತೂಪೆ ಮಸ್ಕತ್ ಇಪ್ಪುನು ಅಂದೇ thank you. Tuluva ಪೊನ್ನು ಬತ್ತೆರತ ನಮ್ಮ ತುಳುವ ಪೊನ್ನು ಹಾಯ್ ಅಕ್ಕು ಹೆಲೋ. ಜೀವಿತ ಜೀವಿತನ ಮದ್ಮೆಗ್ ಯಾನ್ ಹೋಸ್ಟ್ ನಿಕ್ಲು ಹೋಸ್ಟ್ ನಕ್ಲು ಮಾತ ನೆನೆ ಪನ್ಲೆ ಅವೇ ಏತ್ ಹೋಸ್ಟ್ ನಕ್ಲು ಬುಕ್ ಮಂತಿತ್ತೆರ್ ಅಂತುಲೆ ಅಕ್ಕ ಹಲ್ದಿಗೊಂಜಿ ಹೋಸ್ಟ್ ಮೆಹಂದಿಗೊಂಜಿ ಹೋಸ್ಟ್ ಆಯ್ ಬೊಕ್ಕ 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 ಮದ್ಮೆಗೊಂಜಿ ಹೋಸ್ಟ್ ರಿಸೆಪ್ಷನ್ಗೊಂಜಿ ಹೋಸ್ಟ್ ಬಾಯ್ಕೆಗೊಂಜಿ ಬಾಯ್ಕೆ ಸಾರಿ ತಮ್ಮನಗೊಂಜಿ ಹೋಸ್ಟ್ ಅಂಚ. ಯಶು ಪೂಜಾರಿ ಊರು ಒಲ್ಪ ಎನ್ನ ಊರು ಕುತ್ತಾರ್. ಪ್ರತಿಭಾ ಪಿ ಇಂಚಿಪ್ಪ ಎನ್ನ ಊರು ಕಡಬಗ್ ಬತ್ತಿತ್ತರ್ ಮಸ್ತ್ ಖುಷಿ ಆಂಡ್. ಆ ಬತ್ತಿತ್ತೆ ಹೋಸ್ಟಿಂಗ್ ಇತ್ತಂಡ್. ಉಷಾ ಗೌಡ ಇನ್ನ ಲವರ್ ಏರ್ ಏರೇ ಗೊತ್ತು ದೇವರೇ ಬಲ್ಲ. ಅಕ್ಷತಾ ಪೂಜಾರಿ ಹಲೋ ಅಕ್ಕ ಹಾಯ್. ರಡ್ಡ್ ಸಲ ಬೊಟ್ಟೆ ವಿನೋದ ಈ ರಡ್ಡ್ ಸಲ ಬೊಟ್ಟುನಲ್ಲ ಮೂರು ಸಲ ಬೊಟ್ಟುನಲ್ಲ ಲೈಕ್ ಬೂರ್ನು ಒಂಜೇ ಸಲ ಬಿರುವ ಏರ್ಕೊರ್ನಿ ಮೊಬೈಲ್ ಇರೆಗ್ ಗೆಸ್ ಮನ್ಪ್ಲೆ. ಸೌಮ್ಯ ಜೋಗಿ ಹಾಯ್ ಸಿಸ್ ಹೆಲೋ. ತುಳುವ ಪೊನ್ನು ಎಂಕ್ಲ ಒಂಜಿ ಚಾನ್ಸ್ ತಿಕ್ಕುವ ಹೋಸ್ಟ್ ಮನ್ಪೆರೆ ಇರ್ನ ಮದಿಮೆಗ್ ಅಲ್ಲಯ್ಯ ಅವಸ್ಥೆನೆ ಅವೆ ಪಂಡತೆ ಹಲ್ದಿಗ್ ಮೆಹಂದಿಗ್ ಮದಿಮೆಗ್ ರಿಸೆಪ್ಷನ್ಗ್ ತಮ್ಮನಗ್. ಪ್ರತಾಪ್ ಪಟ್ಟು ಕೇಸ್ ಸಾರಿ ನೆಕ್ಸ್ಟ್ ಬಲೆ ಸ್ಯಾಲ್ರಿ ಆಬೊಕ್ಕ ಈರ್ ಅಲ್ಲ್ ಅಲ್ಪ ದಾದ ಮನ್ಪುನು ಪ್ರತಾಪ್ ಪಟ್ಟು ಈರ್ ಅಲ್ಲ ದಾದ ಮನ್ಪುನು ಬಿರುವ ಅಂಕಿತ್ ಕೊರ್ನಿಯಾ ಏರ್ ಬಿರುವ ಪಂಡ who is this. Meera hi ಎಂಚೊಲ್ಲರ್ ಹುಷಾರಿಲ್ಲ ಈರ್ ಎಂಚೊಲ್ಲರ್. ಅಕ್ಷತಾ ಪೂಜಾರಿ ಅಕ್ಕ ಎಂಕ್ ಈರ್ ಪಂಡ ಮಸ್ತ್ ಇಷ್ಟ ಅಕ್ಕ thank you so much. ಬಾಕಿ ಅಂಡತೆ ಲಿಸ್ಟ್ ಕೊರ್ಪೆ ಅತ್ತ ಬಾಕಿ ದಂಡ ಒಂಜೆತ ಬಾಕಿ. ಇರ್ನ ಮೆಗ್ಗೆಗ್ 10th marks already ಪಂತೆ ಆಲ್ರೆಡಿ ಇನ್ಫಾರ್ಮ್ ಅಂತ ಆತೀನಿ ನಾನು ಐತ ಬಗ್ಗೆ. ಲಿಸ್ಟ್ ಕೊರ್ಪೆ. ಯಾನ್ ನಿನ್ನ ಮೆಹಂದಿದ ಹೋಸ್ಟ್ ಮಂತಿನ ವ್ಲಾಗ್ ಉಲ್ಲೆ ಒಲ್ತ ಒಲ್ತ ಫಂಕ್ಷನ್ ಓಪೆತ. ಪೂಜಾ ಏರ್ ಮೊಬೈಲ್ ಗಿಫ್ಟ್ ಕೊರ್ನಿ sis you have to wait till Sunday. Gayatri hi ತುಳಪೊನ್ನು ಯಾನ್ ಗೆಸ್ ಮನ್ಪೊಡೆ ಮಿನಿ ಏರ್ ಮೊಬೈಲ್ ಕೊರ್ನಿ ಇಂದು ಬೊರ್ಚಿ ಬೊರ್ಚಿ. Bhavya Bhavyashree hi hello hi sis I like you all videos thank you so much. ನಿಖಿಲ್ ಒಂಚೂರು ಪೊರ್ತುಂತುಲೆ ಸಬರ್ ಕರೋ ಎಸ್ ನಂತುಲೆ ಯೋಜನಾ 20% ಚಾರ್ಜ್ ಇಪ್ಪುನು. ಪೂಜಾ ಅಕ್ಕನ ಓ ಪೂಜನ ಮದ್ಮೆ ಅಲ್ಲಿ ಫಸ್ಟ್ ಏನು ಹೋಸ್ಟಿಂಗ್ ಮಂತೀನಿ ಪೂಜನ ಮೆಹಂದಿಡ್. ಪೂಜನ ಮೆಹಂದಿಯಲ್ಲಿ ಮೂಡಿದ ಹೋಸ್ಟ್ ನಾನು. ಬರ್ತ್ಡೇ ಪಾರ್ಟಿ ಇಜ್ಜೆ ಇದು ಯಾರು ಬಿರುವ ನೀವು ಯಾರಂತ ಹೇಳಿ ಆಮೇಲೆ ಬರ್ತ್ಡೇ ಪಾರ್ಟಿ ಕೊಡ್ತೇನೆ ನಾನು. ಹಾಯ್ ಅಕ್ಕ ಇಂಚಲ್ಲ ಹುಷಾರಲ್ಲ ಒಂಜಿ ನಿಮಿಷ. ನನ್ನ ನಂಬರ್ ಬರಬೇಕು ಸಿಕ್ತೆ. ಎನ್ನ ಮೆಗ್ಗೆ ಜ್ಯೋತಿಡ್ ಕಲ್ಪು ಮೆಗ್ಗಿ ಜ್ಯೋತಿ ಕಲ್ಪುನು ಎನ ಇರನಿ ಯಾನ್ ತೂತೆ ಒರ ಇರ್ ಪರ್ಪಲ್ ಕಲರ್ ಡ್ರೆಸ್ ಪಾಡ್ದಿತ್ತೆರ್ ಪೂ ದೆತೊಂಡ್ರು ಪನ್ನಗ ಅಂಚ ಇರ್ ಅವ್ಲೇ ಪೂ ದೆತೊಂಡ್ರು ಪಂದ್ ಗೊತ್ತಾಂಡ್ ಅಂಚ ಕೇಂಡಿ. Okay, work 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 work. Host ಮಂತಿನಿಕ್ payment ಎಂಚ? ಹೋಸ್ಟ್ ಮಂತಿನಿಕ್ ಪೇಮೆಂಟ್ ಡಿಪೆಂಡ್ಸ್ ಅಪಾನ್ ಲೊಕೇಶನ್ ಅಂಚನೆ ಟೈಮ್. ಪಂಡ ಕೆಲವರಿಗೆ ಕಿನ್ಯ ಪ್ರೋಗ್ರಾಮ್ ಬೋಡಿಪ್ಪುಂಡು, ಕೆಲವರಿಗೆ ಮಸ್ತ್ ಮಲ್ಲ ಪ್ರೋಗ್ರಾಮ್ ಬೋಡಿಪ್ಪುಂಡು. ಬೊಕ್ಕ ಪ್ಲೇಸ್ ಪಂಡ ನಮ್ಮ ಕುಡ್ಲಡ್ ಆಂಡ 4500, 4000 ಮಾತ ಮಂತ್ ಕೊರೊಲಿ. ಆಯ್ ಬೊಕ್ಕ ದೂರ ಈ ಪುತ್ತೂರು ಅಂಚ ಮಾತ ಜಾಸ್ತಿ ಆಪುಂಡು. ಪೆಟ್ರೋಲ್ ಚಾರ್ಜ್ ಮಾತ ಇಪ್ಪುಂಡು. ಪೊರೆ ಸೂಚನೆ ನಮಕ್ ಅವು 4000. ಮಸ್ತ್ ದಿನ ಆಂಡ್ ಪಂಡತೆ ಲೈವ್ ಬರಂದೆ. ಕೋಡೆ ಬತ್ತಿತ್ತೆ ಲೈವ್ ಯಾನ್. ಕೋಡೆ ಕಾಲಿ 10 ನಿಮಿಷಕ್ಕೆ ಬತ್ತು ಪೋಯಿನ್ ಲೈವ್. ಅಲ್ಲಿ ಲೈವ್ ಲೈಕ್ ಮನ್ಪುಲೆ. ದಾಯೆ ಮಾನಿಟೈಸೇಷನ್ ಉಂಡು ಲೈವ್. ವಾ ಮೊಬೈಲ್ ಗಿಫ್ಟ್ ಕೊರ್ನ? Mobile Redmi 12 5G. 10th mark ನಮಕ್ಕೆನ ಪ್ಲೀಸ್ ಪನ್ಲೆ. ಆಯೆ 625, 630. ಮೊಬೈಲ್ ಗಿಫ್ಟ್ ಕೊರ್ನೆಡ್ ದಾದನ ಸಸ್ಪೆನ್ಸ್ ಇಪ್ಪೊಡತೆ. You correct. Classmate book book. ಒಂದು ನಿಮಿಷ, ಒಂದು ನಿಮಿಷ. ಎಷ್ಟು ಬರ್ತದೆ? 10 ಮಿನಿಟ್ಸ್ ದಯ ಬರ್ಪುಂಡು. ದಾಯೆ ಕೆಲವರ ಬ್ಲಾಕ್ ಪಾಡ್ರೆ ಆಪುಜಿ. ಅದಾಗ ಆ ವೀಡಿಯೋಸ್ ಇಪ್ಪುಂಡು ಅತ್ತ ನಿಕ್ಲ ಪಾತೆನ ವೀಡಿಯೋಸ್ ಐಕ್. ಹಾಂ, ಅಂಚೆ ಗೊತ್ತಲ್ಲ. ಐಕೆ ರೇಟ್. ಸರಿ, ನಾನು ಏತ್ page? ಎಲ್ಲದ ಲೈವ್ ಬಿಡ್ತಿದ್ದೀವ ನಮ್ಮ ಎಂತ ವ್ಲಾಗ್ ಎಂಡ್ ಮನ್ಪುಗ. ನಾನು ಚೂರು ಪ್ರಾಂಪ್ಟ್ ಮಾತ್ರ ರೆಡಿ ಮಾಡ್ಕೊಂಡು. ಬಾಯ್ ಬಾಯ್ ಬಾಯ್. ಅಂದ ಒಂದು ನಿಮಿಷ, ಬಂತು ಬರ್ತದೆ. ಅವು ಮುರನಿ ಬತ್ತಿತ್ತು ನಿಂತು ಸ್ಕೂಲ್ ಜೋಕ್ ಪೇಪರ್ ಮಾಡ್ತಾರೆ. ಹಾಂ, ಫಸ್ಟ್ ಪೇಮೆಂಟ್ ಮಾಡ್ಕೊಡ್ತಾರೆ.